ಮಾತೆರೆಗ್ಲ ಯುಗಾದಿ ಹಬ್ಬದ ಎಡ್ಡೆಪ್ಪುಳು. ನಮಸ್ಕಾರ ಮಾತೆರೆಗ್ಲ. ಇನಿ ಎಂಕಲ ನಮ್ಮ ಕುಟುಂಬ ತಿಲ್ಲಲು ಯುಗಾದಿ ಹಬ್ಬನ ಆಚರಣೆ ಮಲ್ತೊಂದುಲ್ಲ. ಅಂಚ ಮೀತು ಪೂರ ರೆಡಿ ಆತೆ. ಒಂದು ಕಹಿಬೇವುಗು ಪೇಟೆಗೆ ಪೋಡು ಒಂದಿಜ್ಜಿ ಇಲ್ಲಲೇ ನಡ್ತಾ ಒಂಜಿ ದೈ ಅಂಚ ಅಮ್ಮ ಕೊಯ್ಯೊಂದು ಎಗಡೆ ಪೋತೇರು ಯಾನ್ಲೆತ್ತೆ ಪಿದಾಡ್ತೆ. ಎಂಕಲ ಪ್ರತಿ ವರ್ಷ ಒಂದು ಕುಟುಂಬದಾಗಲು ಬಿನ್ನೆರು ಬೊಕ ನೆರೆ ತಗಲೊಂದು ಪೂರ ಸೇರ್ತು ಒಂದು ವೆಂಕಟರಮಣ ಸ್ವಾಮಿಗೆ ಮುಡಿಪುದಿಂಜಪ್ಪನ ಅಂಚಿನ ಕಾರ್ಯಕ್ರಮ ಮನ್ಪ ಯುಗಾದಿ ದಾನಿ. ಅಂಚ ಚಿಕ್ಕಮ್ಮ ಬೇಗ ಬರ್ರ ಬಂತಿತ್ತೀರು. ಇತ್ತ ಚೂರು ಲೇಟ್ ಆದ್ರೆ ಇಲ್ಲಾಗ ಪೋಂತಿಲ್ಲ ಏನು. ಇಜ್ಜಿ ಮಗ ಓಲ್ಲ ಒಂದು ಎನ್ನ ಚಿಕ್ಕಪ್ಪನ ಇಲ್ಲಡೆ ಈ ಇಲ್ಲ ನೀಗಲೆ ಫುಲ್ಲು 90s ವೈಬ್ಸ್ ಕೊರ್ಪುಣು ದಾಪಂಡ ಒಂದು ಮಾಡ್ತ ಓಡ್ತ ಇಲ್ಲ ಬೊಕ್ಕ ಕೊಟ್ಟಿ ಹಾಕಿದ್ದೆ ಅಟ್ಟಡ್ ಅಕ್ಕದ ಇನ್ನ ಒಂಜಿ ಭಾರತ ಕೈಲಿ ಎಂದು ಪಂಡತೆ ಎತ್ತಿತೆ ಪೂರ ಪೂಜೆಗೆ ಪೂರ ರೆಡಿ ಆವಂತುಂಡಿತ್ತೆ ಇತ್ತೆ ಇಲ್ಲಾಗ ಎತ್ತಿನ ಆತೆ ಮೂಲು ಚಿಕ್ಕಪ್ಪೆ ಸುಮಾರು ಬೇಲೆ ಪೂರ ರೆಡಿ ಮಂತ ಆತಂಡು ಅರಿವನ ದೆಕ್ಕತ್ತು ಪೂ ಪೂರ ಕೊಯ್ತದ ಇರ್ತೇರು. ಇತ್ತೆಂಕಲ ಕುಟುಂಬದಾಗಲ ಇಪ್ಪುಣ ಒಂದು ಬಿನ್ನೆರು ಪೂರ ಸೇರೋಡಾತೆ ಅಂಚ ಐಕ್ಕು ದುಂಬು ನಿಗಲೆ ಒಂಜಿ ಇಲ್ಲದ ಒಂಜಿ ಪರಿಚಯ ಮನ್ಪವೆ ನಮ್ಮ ಹಲ್ಲಿತ ಇಲ್ಲಿ ಎಂಚೆ ಇಪ್ಪುಣು ಬಂದು ಒಂದು ಇಲ್ಲದ ಎದುರು ಒಂಜಿ ತುಳಸಿ ಕಟ್ಟೆ ಶೋಕುತಾವು ಒಂದೇ ಒಂಜಿ ಎದುರು ಕುಟ್ಟೆ ಕುಣ ಕಲ್ಲೆಲ್ಲ ಉಂಡು. ಒಂದು ಎಂಕಲ್ನ ಆದಿ ಇಲ್ಲಡೆ ಚಿಕ್ಕಪ್ಪ ನಾವು ಓಡುತ್ತಾ ಇಲ್ಲ ಉಲಾಯಿ ಎಂಚಿತ್ನ ಸೆಕೆ ಇತ್ತನಲ್ಲ ಐತೆ ಪೇಟೆಡ್ ಪೋಲ ಐತೆ ಉಲಾಯಿ ಫ್ಯಾನಿ ಜಂದೆ ಕುಳ್ಳರ ಅಪ್ಪಜಿ ಅಣ್ಣ ಮೂಲು ಉಲಾಯಿ ಬತ್ತನಂಡ ಫುಲ್ಲು ತಂಪಾಪುಂಡು ಅನ್ನೆ ಪೂಗು ಪೂರ ರೆಡಿ ಮಲ್ತಂದಿಲ್ಲ ಐತೆ ಪೇಟೆಡ್ದು ಬತ್ತನ ಆತೆ ಒಂದು ಇಲ್ಲದ ಉಲಾಯಿ ಐತೆ ಸೀನರಿ ಒಂದು ದಿಕ್ಕಿಲು ಮೂಲು ಒಲ ಮಿನಿ ಸ್ಟವ್ ಇಜ್ಜಿ ಗ್ಯಾಸ್ ಇಜ್ಜಿಂದು ಮಂಡಲ ಸಮಸ್ಯೆ ಇಜ್ಜಿ ಮೂಲು ಒಂಜಿ ವರ್ಷ ಎಲ್ಲ ಬದುಕೋಲಿ ಕರೆಂಟ್ ಗ್ಯಾಸ್ ಪೂರ ಇಜ್ಜಂತೆ ಮೂಲು ದಿಕ್ಕೆಲ್ಟು ಏಪಲ್ ಅಡುಗೆ ಪೂರ ಮನ್ಪೇರು ಬೊಲ್ಪಗ ಬೆಚ್ಚ ಬೆಚ್ಚ ರೊಟ್ಟಿ ನೆರವರ ಭಾರಿ ಖುಷಿ ಆಪುಣೆ ಎಂಕಲ್ ಎಲ್ಲಿ ಪುನಗ ಪೂರ ಮೂಲು ಚಿಟ್ಟೆಡು ಪೂರ ಕುಳ್ಳುತ್ತು ಚಿಕ್ಕಮ್ಮ ಅಂತ ಒಂದು ಅಡ್ಡೆ ಪೂರ ಇಂದೊಂದಿತ್ತ ಒಂದು ದೇವೇರ್ನ ಒಂಜಿ ಕೋಣೆ ಮೂಲು ಒಂದು ಮಿತ್ತು ಬೋಂಡ ಸೀದಾ ಅಟ್ಟಾಗ ಅಟ್ಟೆಲ್ಲ ತೊಯ್ಪ ಬೆಂಗ್ಲೆ ಒಂದು ಅಟ್ಟ ಒಂದು ಇತ್ತೆ ಇಂಚಿತ್ ನಿಲ್ಲಡೆ ಭಾರಿ ಕಮ್ಮಿ ನಾಕಿತ್ತೆ ತಿಕ್ಕುನ ಆನಿ ಎಲ್ಲಿ ಪುನಃ ಎಂಕಲ್ ಪುರ ಗೊಬ್ಬುನ ಬರೋ ದೆಕ್ಕ ಬರ್ತದೆ ಮುಲಾಡ ಹೆಂಗೊಂದು ಬರೋ ಇತ್ತ ಮೂಲೊಂಜಿ ಕೈಲೆಲ್ಲ ಕಾಡ್ತದೆ ಇರ್ತೇವೆ ಮೂಲೊಂಜಿ ರೂಮ್ ಉಂಡು ಅನ್ನ ನಾವು ಕಿಚನ್ ನನ್ನ ಕುಟುಂಬದ ಮೆಂಬರ್ಸ್ ಅಡುಗೆಗೆ ಮೂಲ ರೆಡಿ ಬಂತೊಂದುಲ್ಲೆ ರಾತಿ ಹೌದಾಯ್ತಾ ಬಚ್ಚಂಗಾಯಮ್ಮ ಇನ್ನು ಪೆತ್ತ ತೆಗಿದೆ ಪೆತ್ತ ಒಂಜೆ ಪಣೈತೆ ಅಲ್ಲೇ ಒಂಜಿ ನಾಯಿ ತಗೋಡುಂಡು ಇಂಚಿತುಂಡ ಕೋರ್ ತಗೋಡುಂಡು ಫುಲ್ಲು ಆಲ್ರೌಂಡರ್ ಮೂಲು ಚಿಕ್ಕೆ ಪೂರಲ್ಲ ಅಂತಂದುಲ್ಲೇರಿ ಒಂದು ಮೂಲು ಕೊಟ್ಟಿ ಆ ಮೂಲು ಒನಸ್ಸಿಗೆ ಚಿಕ್ಕಿತ್ತೆ ರೆಡಿ ಮಾಡ್ತಂದುಲ್ಲೇರಿ ಬೇಂಡ ಚಿಕ್ಕಿ ಬೇಯ್ತಿನ ಬೇಯಡೆ ಬೇಯಡೆ ಬಿನ್ನಿರನ್ನಾಗ ಸರಿಯಾಗ ಒಂದು ಇಂಚಿ ಕನಕದ ಹೊಟ್ಯ ಒಂದು ಬೆಂದ್ರ ದಿಕ್ಕಿಲು ಒಂದು ಈತ ಮುಗಿನೇಟ ಚಿಕ್ಕ ಗ್ಯಾಸದ ಸಮಸ್ಯೆ ಇಜ್ಜಿ ಕನಕ ಮಾಕ್ಯಾರ ಅಂತದೇರಿ ಒಂದು ಚಿಕ್ಕ ನಲ್ಪದ ನಾಯಿ ಇದನ್ನ ಬದರ ಕುಳ್ಳಪ್ಪೆ ಬಂಡತೆ ಒಂದು ಎಕ್ ಯುಗಾದಿ ಆವಡು ಪರ್ಬ ಆವಡು ಒಂದು ಇನ್ನಿಲಾಗ ಎನ್ಪುಜಿ ಜಪ್ಪುಣ ಮಾತ್ರ ಒಂಜಿ ಬಯ್ಯ ಕೊರ ಬುಂಡ ಫುಲ್ ಒಂಜಿ ರೌಂಡ್ಸ್ ಪಾಡೊಂದು ಆಡ್ಪುಂಡು ಬೊಕ ಬತ್ತು ಮೂಲು ಜಪ್ಪುಣ ಈ ದೊಂಬುಗಳ ಆರಾಮತ ನಿದ್ರೆ ತೆಕ್ಕೆ ಬೊಕ ಯುಗಾದಿ ಬುಕ್ಕದ ಅದೆಲ್ಲ ಇಂಚ ಫ್ಯಾಮಿಲಿ ಫಂಕ್ಷನ್ ಪೂರ ಐತೆ ಮೂಲು ಚಿಕ್ಕಪ್ಪನಲ್ಲಿ ಇತ್ತಿನ
ಒಂದು ಎಂಕಲಿಗೆ ಮಧ್ಯಾಹ್ನ ತಾವು ಬೊಲ್ಪುದ ಒಂದು ಪೂರ ಚಿಕ್ಕಪ್ಪ ನಿಲ್ಲಲೆ ಹಾಪುಡು ಅಂಚ ಬೊಲ್ಪುಗೆ ಎಂಕಲ್ ನಿಲ್ಲಲ್ಲಿ ಚಾದಲ ಮಂತೀಜಿ ಅಂಚ ಚಿಕ್ಕಿನಲ್ಲಿ ನೀ ಬೊಲ್ಪುದ ಚಾಗ ಪದೆಂಜಿ ಮಾತೆರ್ಲ ಅಡುಕಿತ ಬೇಲೆ ಟುಲ್ಲೇರು ಅಮ್ಮ ತಾರಾಯಿ ಬೇರೆ ಅಂತಿದ್ದೇರು ಚಿಕ್ಕಮ್ಮ ಕಚ್ಪುಗು ಬದನೆ ದೆಕ್ಕೊಂದುಲ್ಲೇರು ಅತ್ತಿಗೆ ಕಚ್ಪುಗು ಕಡೆ ಒಂದುಲ್ಲೇರು ಯಾನ್ಲ ಬಾವೆಲ ಪೊರಿಟ್ಟಿತ್ತಿನ ಬಾರಣ ಬೇಜಾರಿಗೆ ಕೊಲ್ಯ ಅಡುಗೆ ತೊಟ್ಟುಗು ಪೂಜೆಗಳು ಪೂರ ರೆಡಿ ಮಲ್ತದ ಮೊಲಿತೆ ಪಾನಕ ರೆಡಿ ಆತಂಡೆ ಪಾನಕ ರೆಡಿ ಆತಂಡೆ ಮೂಲು ನಮ್ಮವು ಬೆಚ್ಚ ಬೆಚ್ಚ ಪಾನಕ ಮೂಲು ಪಾನಕ ತೊಟ್ಟುಗಿತ್ತ ಪಾಯಸ ಎಲ್ಲ ರೆಡಿ ಆವಂತುಂಡು ಒಂದು ಇನ್ನ ಪಾಯಸ ಕಡಲೆಬೇಳೆ ಶುರುಗು ಚಿಕ್ಕಪ್ಪಿ ಹಿರಿಯರ್ನ ಕಾರ್ಗ ಬೂರ್ತು ಬುಕ್ಕ ಗಣಪತಿ ದೇವರಿಗೆ ಸ್ವಸ್ತಿಕ ದೀಡಿಯರು ಅಕ್ಕನಗಲ ಪೂ ಕಟ್ಟೊಂದುಲ್ಲೇರು ಯಾನ್ಲ ಅನ್ನೆಲ ದೀಪ ರೆಡಿ ಮಲ್ತ ಬೊಕ ಅಪ್ಪ ಪಂಚಕಜ್ಜಾಯ ರೆಡಿ ಮಲ್ತೇರು ಇತ್ತೆ ಆಲ್ಮೋಸ್ಟ್ ಎತ್ತಿನ ಬಿನ್ನೇರು ಪೂರ ಬತ್ತ ತಾತಂಡು ಅಡುಗೆತ ಬೇಲೆಲ್ಲ ಪೂರ ಕಂಪ್ಲೀಟ್ ಆಂಡು ಅಂಚ ಪೂಜೆಗೆಲ್ಲ ಪೂರ ಸೆಟ್ ಆತಾತನು ನಾನು ಪೂಜೆನೆ ಶುರು ಮಲ್ಪುನ ಅಂತ ಪಾತ್ರ ಒಂದಿತ್ತೇರು Champion bro. Palle. Palla, Padi. Oppe, hai padode. Itu dia lebih jam. Champion. Chami. Govinda. ಆರತಿ ತನ್ನಗಳು ಪ್ರಸಾದ ತನ್ನೆ ಇತ್ತೆ ಪೂಜೆ ಪೂರ ಆಂಡ್ ಮಲ್ತದೆ ನನ್ನ ಬಾಕಿ ಪುನದಾದ ಬಂಡ ಒಂಜಿ ಹಿರಿಯರ್ನ ಮಾಂತ ಕಾರ್ಗ ಒಂಜಿ ಪತ್ತೆರುಂಡು ಅವ್ವಾತ್ ಬೇವು ಬೆಲ್ಲ ತಿಂದಿತ್ತು ಒಂಜಿ ಪಾಣಕ ಬರ್ತು ಬುಕ್ಕ ವನಸ್ತಾಂಡ ಇನಿತ್ತೆಂಕಲ್ನ ಕಾರ್ಯಕ್ರಮ ಇಡೆಗ ಮುಗಿಪುಂಡು
ಪಾನಕದ ತೊನ್ಲೆ ಬೆಚ್ಚ ಬೆಚ್ಚ ಪಾನಕ ಪಾನಕದ ತೊನ್ಲೆ ಬಾಕಿ ಒಂದು ಅಮ್ಮಲ ಅತ್ತಿಗೆಲ್ ಮೂಲಿತೆ ಪ್ರಸಾದ ಎತ್ತನೋದು ಒಳ್ಳೆರೆ ಜಮ್ಮಡಿ ಕ್ವಶನ್ಗೆ ಏನ್ಕ ಒಂದು ಯುಗಾದಿ ತಾನಿ ಬೇವು ಬೆಲ್ಲದಾಗ ಮೈನ್ ಪುನಃ ಬಲ್ಲೆಮ್ಮ ಒಂದು ಅತ್ತಿಗೆ ಅಮ್ಮ ಬೊಕ್ಕ ಅಕ್ಕ ಮೂಲಿತೆ ಪ್ರಸಾದ ತಿಂದ ಒಂದು ಒಳ್ಳೆರೆ ಜಮ್ಮಡ ಒಂದು ಕ್ವಶನ್ಗೆ ಏನ್ಕ ಒಂದು ಯುಗಾದಿ ತಾನಿ ಬೇವು ಬೆಲ್ಲದಾಗೇನು ಪುನಃ ಅಮ್ಮ ಬೇವು ಬೆಲ್ಲ ತಿಂದು ಕಷ್ಟ ಸುಖವನ್ನು ಜೀವನದಲ್ಲಿ ಹಂಚಿಕೊಳ್ಳಿ. ಪೂಜೆ ಪೂರ ಆದ ಮುಗಿಂಡು ಇತ್ತೆ ಲಾಸ್ಟಿಗೆ ಬೇವು ಬೆಲ್ಲ ಬೊಕ್ಕ ಪ್ರಸಾದ ಬೊಕ್ಕ ಪಾನಕ ಪೂರ ರೆಡಿ ಆತಂಡು ಅಂಚೆ ಫಸ್ಟ್ ನಮ್ಮ ಬೇವು ಬೆಲ್ಲ ಅರ್ಥ ಶುರು ಮಾಡ್ಬೇಕ ಎಂಗಲ್ಲ ಇತ್ತೆ ಪ್ರಸಾದ ಪೂರ ದೇತು ಅಂತೂ ಮಾತ ಒಣಸಿಗೆ ರೆಡಿ ಅಂತಂದುಲ್ಲ ಮೂಲು ಎನ್ನ ಬಾವೆ ಹಪ್ಪಲಗಾಯ ತಂದುಳ್ಳೇರೆ ಬೆಚ್ಚ ಬೆಚ್ಚ ಹಪ್ಪಲ ಏನ್ ಸವ ಸೇಗ ಬಿಡ ಇനി ಯುಗಾದಿದ ಗಮ್ಮತ್ತದಾದ ಪೂರ ಪಂಡ ಪಾಲಂಡು ಒಂದು ಉಪ್ಪಡು ಒಂದೊಂಜಿ ಒಂದಾಯ್ತಾ ಕಡ್ಲೆ ಮಣಲಿ ಪಲ್ಯ ಬಾಯ್ಲ್ಡ್ ರೈಸ್ ಸಾಂಬಾರು ಉಕ್ಕೊಂಜಿ ಸೌತ್ಯದ ಗಜ್ಪು ನಿಗಲಿನ ಯುಗಾದಿ ದಾದ ಸ್ಪೆಷಲ್ ಮಾತಾಡಿದ ಕಮೆಂಟ್ ಮಾಡ್ಲಿ ಏನು ಅಂದ್ರು ಅರ್ಪುಣ ಒಣಸ ಸಾಂಬಾರು ಮಾತ್ರ ಇತ್ತು ಬುಕ್ಕ ಮೂಲ ಪಾಯಸ ಉಂಟು ಪಾಯಸ ಕಡೆ ಮಿಸ್ ಆದ್ರೆ ಯುಗಾದಿ ಹಬ್ಬದ ಶುಭಾಶಯಗಳು. ನಿಮಗೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಎನ್ನ ಮೈದು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಓಕೆ ವಿಡಿಯೋ ಇಷ್ಟ ಅಂಡ ಶೇರ್ ಮನ್ಪ್ಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು.